ಪೇರೆಂಟ್ಸ್ ನಕ್ಲೆಗೆ ಎನ್ನೊಂಜಿ ಎಲ್ಲಿ ಒಂಜಿ ರಿಕ್ವೆಸ್ಟ್ ಇತ್ತೆ ಮರಿಯಲ್ಲ ತುಲೆ ಅಂಚದು ಎಲ್ಲ ಪೂರ ಜೋಕ್ಲೆಗ್ ಪೂರ ರಜೆ ಕೊಡ್ತೀರು ಈ ರಜೆ ಕೊರ್ನಕೊಂಡತ್ತ ಜೋಕ್ಲೆಗ್ ಖುಷಿ ಆಪುಂಡು ಕೆರೆ ಅಂಚಿ ಪೂರ ಇತ್ತೆ ಎನ್ನ ರಡ್ಡು ಜೋಕಲ್ಲ ಇಂಕ ಹೆಲ್ಪ್ ಮಂತೊಂದುಲ್ಲೇರು ಆನಿಯನ್ ಮಂತೆ ಎನ್ನ ಎಲ್ಲಿಯ ಮಗೆ ಇತ್ತೆ ಈಗ ಟೊಮೆಟೊ ಆ್ಯಡ್ ಮಂತೊಂದುಲ್ಲೆ ನೆತ್ತ ಸ್ಪೆಷಲ್ ದಾದಂದು ಪನಗ ನೆಟ್ ಯಾನು ಮೆಂತೆ ಬಾಡ್ದಿಜೆ ತುಲೆ ಐಡ್ದಕ್ಕೆ ಯಾನು ತಾರ ಪಾಡ್ನ ಹಸ್ಬೆಂಡ್ಗೆ ಆಲ್ರೆಡಿ ಹೆಚ್ಚಿನಕ್ಲಿಗೂ ಗೊತ್ತುಂಡು ನೆಟ್ಟು 50% ಜನಕ್ಲಿಗೆ ಗೊತ್ತುಂಡು ನಾವು ಓಲ್ಡ್ ಸಬ್ಸ್ಕ್ರೈಬರ್ನಕ್ಲಿಗೆ ನನ್ನ ಕಣ್ಣನ್ನ ಲೆಗ್ಗೆ ಸರ್ಜರಿ ಆಯ್ಬಕ್ಕ ಅರೆಗೆ ಜಾಸ್ತಿ ನಡಪೆರ ಆಪುಜಿ ಕಾರ್ಡ್ ಸ್ಟೀಲ್ ದ ರಾಡ್ ಉನ್ನತ. ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಇನ್ನು ನೈಟೇ ಅನ್ನ ವ್ಲಾಗ್ ಸ್ಟಾರ್ಟ್ ಆತುಂಡು ದಾದಂದು ಪನಗ ಎಡ್ಡೆ ಒಂಜಿ ಕೀರಿ ಕಟ್ಟೋನ ಒಂಜಿ ಪಿದೆಡ್ ಬರ್ಸ ಬರೋದುಂಡು ಅಂಚೆನೊಂಜಿ ಎಂಕೊಂಜಿ ಸ್ಪೈಸಿ ಅದೊಂಜಿ ಚಿಕನ್ ಸುಕ್ಕ ಮಂತು ತಿನ್ಕಾಂದ ಅವನುಂಡು ಅಂಚೆನ ನೈಟ್ಗೆ ಇನಿ ಸ್ಟಾರ್ಟ್ ಮಾಡಿದೆ ವಿಡಿಯೋಲ ಮಂತಾರೆ. ಸೊ ಯಾನು ಅಡಿಗೆ ಮನ್ಪುನೆ ತೊಟ್ಟಿಗೆ ನಿಕುಲ ತೂಲೆ ಪಂಡದು ಅಂಚೆನೆ ನಿಕುಲ ಒಂಜಿ ಇಲ್ಲದ ಟ್ರೈ ಮನ್ಪುಲೆ ಒಂದೊಂಥರ ಡಿಫ್ರೆಂಟ್ ಆದಪ್ಪುನು ರೆಸಿಪಿ. ಸೊ ಸ್ಪೆಷಲ್ ಅದು ನಮ್ಮ ಕುಡ್ಲಡಾಂಡ ಒಂಜಿ ತಾರೆ ಪುರ ಪಾಡ್ದು ಒಂಜಿ ಸುಕ್ಕ ಎಡ್ಡೆ ಉಪ್ಪುಂಡು. ಸ್ಪೆಷಲಿ ನಮ್ಮ ಕುಡ್ಲದ ಸುಕ್ಕ ಎಡ್ಡೆನೆ ಟೇಸ್ಟಿ ಅದೇ ಉಪ್ಪುಂಡು. ಅಂಚೆನೆ ಸೇಮ್ ಒಂದೇ ಟೈಪ್ಡ್ ನಾರ್ತ್ ಇಂಡಿಯನ್ ಸ್ಟೈಲ್ ಅನ್ನು ಚಿಕನ್ ಸುಕ್ಕ ಮಂತೊಂದುಲ್ಲೆ ಐಟ್ ತಾರೆ ಪಾಡ್ರೆಜ್ಜಿ ಬಕ್ಕ ಕೆಲವು ಪುರ ಇಂಗ್ರೀಡಿಯೆಂಟ್ಸ್ ಪಾಡ್ರೆಜ್ಜಿ ಈಸಿ ಆ್ಯಂಡ್ ಟೇಸ್ಟಿ ಉಪ್ಪುಂಡು ರೆಸಿಪಿ. ನಿಕುಲ ಒಂಜಿ ಇಲ್ಲ ಟ್ರೈ ಮಂತು ತೂಲೆ ಬಕ್ಕ ಅವು ಮಂತಿನ ರೆಸಿಪಿ ಎಂಚ ಆತನ ಪಂಡದು ಎನ್ನ ಒಂದೇ ಒಂಜಿ ವಿಡಿಯೋದ ಕಮೆಂಟ್ಸ್ ಬತ್ತ ಪಲ್ಲೆ ಅಂಚ ಬಕ್ಕ ಒಂದು ಯಾನು ಬುಧವಾರದ ನಿಕ್ಲಿಗೆ ಜಾಬ್ ಆಪರ್ಚುನಿಟೀಸ್ ಇದ ಹೋಮ್ ಬೇಸ್ಡ್ ಡೇ ಕುಲ್ಲುದು ಮನ್ಪುನ ಅಂಚಿನ ಜಾಬ್ದ ಪಂದಿತ್ತೆ. ಸೊ ಆ ಒಂಜಿ ಜಾಬ್ದ ವ್ಲಾಗ್ ನಾನು ಫ್ರೈಡೇ ಅಂತೂ ಮ್ಯಾನಿಫೆಸ್ಟೇಷನ್ ಬರ್ಪುಣತ ಐತ ಒಟ್ಟಿಗೆ ನಾನು ಪನ್ಪೇನು ದೇಪಣ ಒಂಜೆಟ್ಟೆ 2 in 1 ಆಪುಂಡು ದೇಪಣ ಕುಲೋನು ಮನ್ಪುನ ಅಂಚಿನತ ಇನಿ ನಾನು ಅಡುಗೆದ ನಡು ಟೆಂಕ್ ಜಾಬ್ದ ಪನ್ರೆಲ್ಲ ಸರಿ ಆಪು ಜಂಕ್ ಅಂಚ ಫ್ರೈಡೇದ ದಿನ ನಿಕ್ಲೆಗ್ ಮಸ್ತ್ ಜನ ಇಂಕ್ ರಿಕ್ವೆಸ್ಟ್ ಮಂದಿರು ಇನ್ಸ್ಟಾಗ್ರಾಮ್ ಅಡ್ಡ ಜಾಬ್ದ ಪಲ್ನೆ ಮೇಡಮ್ ಪಣ್ಣದು ಅಂಚ ಜಾಬ್ದ ಬಕ ಮ್ಯಾನಿಫೆಸ್ಟೇಷನ್ ರಡ್ಡುಲ ಒಟ್ಟಿಗೆ ಒಪ್ಪುಂಡು ಆ ದಿನ ಫ್ರೈಡೇ. ಸೊ ಇನಿಯನ್ನ ಕೇವಲ ಅಡುಗೆದ ಮಾತ್ರ ಒಪ್ಪುಂಡು ಅಂಚ ಎಂಕಲ ಮಸ್ತ್ ಖುಷಿ ನಿಕ್ಲಿಗೆ ಒಂಜಿ ತೂಪೇರ ಒಂಜಿ ಡಿಫ್ರೆಂಟ್ ಟೈಪ್ದ ಒಂಜಿ ಸುಕ್ಕ ತುಲೆ ಇತ್ತೆ ಅನ್ ಚಿಕನ್ ಮ್ಯಾರಿನೇಟ್ ಮನ್ಪೆರೆ ಮುಲ್ಪಯನ್ 1 kg ಚಿಕನ್ ಎತ್ತೊಂದೆ ಐಕ್ 1 ಸ್ಪೂನು ವಿನಿಗರ್ ಪಾಡಿಯೆ ಅಂಚೆನೆ ಟರ್ಮರಿಕ್ ಪೌಡರ್ ಪಾಡಿಯೆ ಅಂಚೆನೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಇತ್ತೆ ಅನ್ ಮಿಕ್ಸ್ ಮಂತೊಂದುಲ್ಲೆ ತುಲೆ ಐದೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡೊಂದುಲ್ಲೆ ಇತ್ತೆ ಈತೇನು ಮಿಕ್ಸ್ ಮಂತದ್ದು ಒಂದೇನೊಂಜಿ 45 minutes ದೀವೋಡು ಅಂಚೆನೆ ತುಲೆ ಇತ್ತೆ ಮ್ಯಾರಿನೇಟ್ ಮಂತಿನ ಚಿಕನ್ ಅನ್ನು ಒಂಜಿ 45 minutes ದೀದು ಬಿಡೋಡು ಅಂಚೆನೆ ಮಸಾಲ ಪೂರ ಎಡ್ಡೆ ಒಯ್ತೊಂಡು ಐದೊಕ್ಕ ಅನ್ನಿಕ್ಲೆಗಿತ್ತೆ ಐಕ್ ಪಾಡ್ನಂಚಿನ ಇಂಗ್ರೀಡಿಯೆಂಟ್ಸ್ ತುಪ್ಪ ಒಂದುಲ್ಲೆ ಇತ್ತೆ ಐಕ್ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಪನ್ನೊಂದು ಪೊಪ್ಪೆ 3 ಸ್ಪೂನ್ ಕೊತ್ತಂಬರಿ ಬೊಕ್ಕ 2 ಸ್ಪೂನು ಜೀರಿಗೆ ಒಂಜಿ ಬೇ ಲೀಫ್ ಬೊಕ್ಕ ಒಂಜಿ ಕೆತ್ತೆದ ತುಂಡು ತುಲೆ ಕೆತ್ತೆಡು ಪಾಡ್ನಂಚಿನ ಫ್ಲವರ್ 3 ಏಲಕ್ಕಿ 5 ಲವಂಗ 1 ಸ್ಪೂನ್ ದಾತು ಬಡೆ ಸೊಪ್ಪು 10 ಪೆಪ್ಪರ್ ಎಡ್ಡೆ ಮುಂಚಿ 1 ಜಾವಿತ್ರಿ ಪೂ ಬಕ್ಕ ಒಂದು ಕಸೂರಿ ಮೇತೆ 1 ಸ್ಪೂನು ಇತ್ತೆ ಈತೇನು ಡ್ರೈ ಅದು ಪೊತ್ಪೊಡು ಐಡ್ದಕ್ಕ ಐಕ್ ಮುಂಚಿದ ಪೊಡಿಲ ಪಾಡ್ರೆಂಡು ಐಡ್ದಕ್ಕ ಅವೇನೊಂಜಿ ಗ್ರೈಂಡ್ ಮಂತದ್ದು ಪೊಡಿ ಮಲ್ಲಿ ಆಯಿಲ್ ಪಾಡ್ದು ಜನ ಅಂಚೆನೆ ಡ್ರೈ ಪೊದುಪೆರೆ ಒಂದು ಕೊತ್ತಂಬರಿ ಪಾಡಿಯನ್ನು ಜೀರಿಗೆ ಪಾಡೊಂದುಲ್ಲೆ ಬಡೆ ಸೊಪ್ಪು ಲೋ ಫ್ಲೇಮ್ ದೀವೋಡು ಜನ ಕರಂಚುಂಡು ಈತೇನಿತ್ತೆ ಫ್ರೈ ಮಾಡ್ಕೊಡು ಇತ್ತದಾದ ಗೊತ್ತುಂಡೆ ಎನ್ನ ಮಗಕ್ಕೆ ಎಲ್ಲಿಯ ಮಗಕ್ಕೆಲ್ಲ ರಜೆಗೆ ಇನಿ ಕೂಡ ವಾಟ್ಸಪ್ ಬರ್ತೇನೆ ಎಲ್ಲ ರಜೆ ಬಂಡದು ಎನ್ನ ಮಗಕ್ಕೆ ಭಾರಿ ಖುಷಿ ಅಂಡು ಎಲ್ಲ ಕೂಡ ರಜೆ ಅಂದು ಇತ್ತೆ ಎಲ್ಲ ಜೋಕ್ಲಿಗೆ ರಜೆ ಕೊರ್ನಾಗೆಲ್ಲ ಬರ್ಸ ಬರ್ಪೂಜ ಅಂದು ಬರ್ಸಾಗಲ್ಲ ಜೋಕ್ಲಿಲ್ಲ ಇತ್ತೆ ಇನಿ ಗೀರಿಗಟ್ಟನ ಬರ್ಸಿರ್ತೇನೆ ನಾನು ಎಲ್ಲ ಇಂಚನ ಎಲ್ಲ ಬರ್ಸ ಬರಂದು ಹಣ ಜೋಕ್ಲಿಗೆ ಒಂದು ಎಡ್ಡೆ ಅಂಡು ಇತ್ತೆ ತೂಲೆ ಒಂದು ಪೊತ್ತು ಬೈದಂಡು ತೂಲೆ ಫ್ರೈ ಒಂದು ಬೈದಂಡು ಇತ್ತೆ ಈಗ ಕಸೂರಿ ಮೆಥಿ ಪಾಡಿಯನ್ನು ಇದು ಪೂರ ಡ್ರೈ ಆದ ಪೊಡು ಎಣ್ಣೆ ಪಾಡು ಇಜ್ಜಾಯ್ತು ಇಂಚೆನೆ ಪೊದ್ಪೇರೆ
ಇತ್ತೆ ನಾನು 4 ಸ್ಪೂನ್ ದಾತ ಚಿಲ್ಲಿ ಪೌಡರ್ ದೆತೊಂದೆ ನಿಕ್ಲಿಯ ಬೋಡಿತಿ ನಾನು ಉದ್ದ ಮುಂಚಿ ಕೆಂಪುದ ಮುಂಚಿ ಪಾಡೋಲಿ ಫ್ರೈ ಮಂತದ್ದು ನಾನು ಚಿಲ್ಲಿ ಪೌಡರ್ ದೆತೊಂದೆ ಇತ್ತೆ ಉಂದೇನು ಗ್ರೈಂಡ್ ಮನ್ಪುಗ ಪೌಡರ್ ಮನ್ಪುಗ ಎನ್ನ ರಡ್ಡು ಜೋಕಲ್ಲ ಇಂಕ ಹೆಲ್ಪ್ ಮಂತೊಂದುಲ್ಲೇರು ಆನಿಯನ್ ಮಂತೆ ಎನ್ನ ಎಲ್ಯ ಮಗೆ ಟೊಮೆಟೊ ಪುರ ಇತ್ತೆ ಫೈನಲ್ ಅನ್ನಗ ಎನ್ನ ಮಲ್ಲ ಮಗೆ ಬತ್ತಿ ಐಕೆ ಎಲ್ಯ ಮಗೆ ನೀರೊಂದುಲ್ಲೆ ಈ ಇತ್ತೆ ಲಾಸ್ಟ್ ಫೈನಲ್ ಅನ್ನಗ ಬತ್ತಿನ ತಾಂದು ಅದ ಸೋನು ಆಂಡ ಎಲ್ಲ ರಜೆ ಅದು ನಿಕ್ಕ ಬಾರಿ ಖುಷಿ ಆಣತ ಎಲ್ಲ ರಜೆ ಅದು ಮಾತ್ರ ಬಾರಿ ಖುಷಿ ಆಣತ ಜೋಕ್ಲಿಗೆ ಇತ್ತೆ ಪೂರ ಪ್ರಿಪೇರ್ ಆಂಡ್ ಒಂದು ಪೂರ ಪೌಡರ್ ಪೂರ ಐತೆ ನಾನು ಒಂಜೆ ಪಾಡು ನಾನು ತೂಪವೇನು ತುಲೆ ಒಂದುಲ ಆಲ್ರೆಡಿ ಗ್ರೈಂಡ್ ಆದಾತಂದು ಭಾರಿ ಶೋಕ್ ಪರಿಮಳ ಉಂಡು ಒಂದು ಇತ್ತೆ ನಾನು ತುಲೆ ಒಂದು ಯಾನ ಮೂಜಿ ಆನಿಯನ್ ದೆತೊಂದೆ ಎಡ್ಡೆ ಸೆಲ್ಯ ಕಟ್ ಮಾಡಿ ಎಂಕ್ಲು ಮಿಕ್ಸಿ ಎಂಕ್ಲ ಒಂಜಿ ವೆಜಿಟೇಬಲ್ ಕಟರ್ ಉಂಡು ಅಂಚ ಎಲ್ಲೆಲ್ಲ ಕಟ್ ಆತನು ಮೂಜಿ ಆನಿಯನ್ ದೆತೊಂದೆ ಅಂಚೆನೆ ರೆಡ್ ಟೊಮೆಟೊ ದೆತೊಂದೆ ಬೊಕ ಇತ್ತೆ ಐಕ್ ಇತ್ತೆ ಮಸಾಲ ಬೆರೆಸಿನಾಗ ಒಂಜಿ ತುಲಿ ಒಂದು ಜಿಂಜರ್ ಗಾರ್ಲಿಕ್ ದ ಪೇಸ್ಟ್ ಬೊಕ ಒಂಜಿ ರೆಡ್ ಕಾಯಿ ಮುಂಚಿ ಬೊಕ ಬೇ ಸೊಪ್ಪು ಬೊಕ ಲಾಸ್ಟ್ ಫೈನಲ್ಗ್ ಒಂದು ಕೊತ್ತಂಬರಿ ಸೊಪ್ಪು ಬೊಕ ಐಕ್ ಮಿಕ್ಸ್ ಮಾಡ್ತಾರೆ ಮಸಾಲದೊಟ್ಟಿಗೆ ದಹಿ ಒಂದು ಕೊಜಪು ಪಾಡೊಂದು ಲ್ಯಾಮ್ ಐಕ್ ಇತ್ತೆ ತುಕ ಇತ್ತೆ ನಾನು ಸ್ಟೆಪ್ ಬೈ ಸ್ಟೆಪ್ ತುಪ್ಪ ತುಲೆ ಎಂಚ ಪೂರ ಪಾಡೊಂದು ಪಂಡದು ಏನಂತೆ ಫ್ರೈ ಮಾಡ್ಕೊಬೇಕು ಇತ್ತೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಮಾಡೋದಿಲ್ಲ ಇತ್ತೆ ನೈಕ್ ಟೊಮೆಟೊ ಆ್ಯಡ್ ಮಾಡ್ತಂದಿಲ್ಲ ಇತ್ತೆ ಕಟ್ ಮಾಡಿನ ಕಾಯಿ ಮುಂಚಿ ಪಡೋದಿಲ್ಲ ಇತ್ತೆ ಸಾಲ್ಟ್ ಮಾಡೋದಿಲ್ಲ ಟೊಮೆಟೊ ಹಾಕೊಂತೆ ಒಂದು ಹಾಕೊಂಡು ಮಾಡೋದಿಲ್ಲ ನಾನು ಅಂತೆ ಬಾಡೋಣದ ಮುಂಚ ಇತ್ತೇಕ್ ಬೇಸೊಪ್ಪು ಪಾಡೋದಿಲ್ಲ ಇತ್ತೆ ಕರ್ಡ್ ಪಾಡೋದಿಲ್ಲ ಗ್ರೈಂಡ್ ಮಲ್ತಿನ ಪೌಡರ್ ಪಾಡೋದಿಲ್ಲ ಇತ್ತೇಕ್ ಚಿಕನ್ ಮಿಕ್ಸ್ ಮಾಡ್ಕೊದಿಲ್ಲ ನೀರು ಪಾಡ್ದು ಒಂದು ಬೇರೆ ಬುಡ್ಕ ಒಂದು ಬೇಯಡವು ಅಲ್ಪ ಒಂಜಿ ಅನ್ನ ಚಿಕನ್ ಬೇಯೊಂದುಂಡು ಅಂಚೆನೆ ಒಂಜಿ ಪೇರೆಂಟ್ಸ್ ನಕ್ಲೆಗೆ ಎನ್ನೊಂಜಿ ಎಲ್ಲಿ ಒಂಜಿ ರಿಕ್ವೆಸ್ಟ್ ಇತ್ತೆ ಮರಿಯಲ್ಲ ತುಲಿ ಅಂಚದು ಎಲ್ಲ ಪೂರ ಜೋಕ್ಲೆಗ್ ಪೂರ ರಜೆ ಕೊಡ್ತೀರು ಈ ರಜೆ ಕೊರ್ನಗೊಂಡತ್ತ ಜೋಕ್ಲೆಗ್ ಕುಸ್ಸಿ ಆಪುಂಡು ಕೆರೆ ಅಂಚಿ ಪೂರ ಇತ್ತೆ ಪೂರ ಕಡೆ ಇಟ್ಟು ಗುಡ್ಡ ಕುಸ್ಸಿ ಒಂದುಂಡು
ಅಂಚೆನೆ ಬೊಲ್ಲ ಬೈದನು ಜೋಕುಲು ಆ ನೀರಿನ ಪುರ ತೂದು ಎಂಕೊಲೊಂಜಿ ನೀಂದದ ಬರ್ಕ ನೀರುಡು ಗೊಬ್ಬದ ಬರ್ಕ ಬಣ್ಣದ ಪನ್ಪೇರು ಅಪ್ಪೆ ಮನಕಳ ಪುರ ಹಠ ಕಟ್ಟುವೇರು ಪಿದೇ ಪೋಪೇರು ದಯಮಲ್ತದೊಂಜಿ ಜೋಕ್ಲೆನು ಈ ಕೀರಿ ಕಟ್ಟುನ ಬಡ್ಸೋಗು ಪಿದೆ ಒಂಜಿ ಬುಡೊಚ್ಚಿ ಬೋಡಿ ತಿನ್ನ ಉಲ್ಲಾಯ್ಡೆ ಗೊಬ್ಬಾಡು ಜೋಕುಲು ಮೊಬೈಲ್ಡೆ ಗೊಬ್ಬಾಡು ಅಟ್ಲೀಸ್ಟ್ ಒಂಜಿ ನಮ್ಮ ಎದುರು ಒಂಜಿ ಸೇಫ್ ಆದುಪ್ಪ ಸೊ ಪಿದೆ ಏರೆಗ್ಲ ಪೋಯರ ಬುಡೊಚ್ಚಿ ಐಕೋಸ್ಕರನೇ ರಜೆ ಕೊಡ್ತೀನಿ ನಮ್ಮ DC ಬಲ್ಲೆ ತೂಕ ಎಂಚಾತನ್ ಬಣ್ಣದು ಭಾರಿ ಶೋಕು ಪರಿಮಳ ಬರೋ ಮುನ್ನು ಘಮ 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 ಅಂದು ಭಾರಿ ಶೋಕು ಆಗ್ತಾನೆ ತುಲೆ ಭಾರಿ ಶೋಕು ಪರಿಮಳ ಇತ್ತೆ ಕೊತ್ತಂಬರಿ ಸೊಪ್ಪು ಹಾಡ್ಗ ಇತ್ತೆ ಆಲ್ರೆಡಿ ಆತನು ನಾನು ಒಂಚೂರು ಅವೇನು ಬಂದು ಮಂತದ ಈಗ ಒಂಜಿ 20 minutes ಹಿಡ್ದು ಬಕ್ಕ ಕೂಡ ಓಪನ್ ಅಂತದ ಇಪ್ಪುಗ ಅಪ್ಪಾಗ ಒಂತೆ ಮಸಾಲ ಪುರ ಒಯ್ತದ ಎಡ್ಡೆ ಹಾಕೊಂಡು ಸ್ಪೈಸಿ ಮುರಣಿ ಸಂಡೇ ಇಡೀಗ ಕಾರಿಂಜೆ ಟೆಂಪಲ್ ಪೋದಿತ್ತ ಅಪ್ಪಗ ಎಂಕ್ಲಿಗೆ ಆಕ್ಚುಲಿ ಎಂಕ್ಲಿಗೆ ರೂಟುಲ ಗೊತ್ತಿಜಾಂಡು ಬಕ್ಕ ಎಂಕ್ಲ ಕುಡಂಜಿ ಗಾಡಿಯನ್ನ ಓಲ ಎಲೆಕ್ಟ್ರಿಕ್ ಅತ್ತ ಐಟ್ ಸೆಟ್ಟಿಂಗ್ ಮಂತನಾಡ ಐಟೇ ಬರ್ಪುಂಡು ಲೊಕೇಶನ್ ಪೂರ ಸೊ ಎಂಕ್ಲು ಐತ ಮುಖಾಂತರವಾದ ಪೋಯ ಐಜಿನಾಂಡ ಜನಕಳ ಕೇಂದ್ರ ಪೋಡತ್ತ ಅವೊಂಜಿ ಈಸಿ ಅಂಡ ಆಗ ಎಲೆಕ್ಟ್ರಿಕ್ ಗಾಡಿಡು ಸೊ ಅಂಚ ಐಡ್ದಕ್ಕ ಎಂಕೊಂಜಿ ಕಮೆಂಟ್ಸ್ ಬಂದಿತ್ತೇರು ಪಿರೋದ ಮೇಟ್ ಸಾದಿಲೆತ್ತನಿಗೆ ಸ್ಟ್ರೈಟ್ ಪೋಪುನಂಚಿನ ಮಿತ್ತು ಮುಟ್ಟ ಪೋಪುನಂಚಿನಂದು ದೇಪಣ್ಣ ಐತ ಸ್ಟೆಪ್ಸೇ ಮಸ್ತ್ ಮಿತ್ ಇತ್ತು ಕಮ್ಮಿಡ್ಲ ಒಂಜಿ 200-300 ಇತ್ತು ನಂದು ಸ್ಟೆಪ್ಸ್ ಒಂಜಿ 150 to 200 ಮುಟ್ಟ ಎಂಕುಲು ಆಲ್ರೆಡಿ ಮಿತ್ ಪೋತ ಎಂಕುಲಣ್ಣ ಮಲ್ಲೆಜ್ಜಿ ಆಂಡ ಎನ್ನ ಹಸ್ಬೆಂಡ್ಗೆ ಆಲ್ರೆಡಿ ಹೆಚ್ಚಿನಕ್ಲಿಗೂ ಗೊತ್ತುಂಡು ನೆಟ್ಟು 50% ಜನಕ್ಲಿಗೆ ಗೊತ್ತುಂಡು ಎನ್ನ ಓಲ್ಡ್ ಸಬ್ಸ್ಕ್ರೈಬರ್ನಕ್ಲಿಗೆ ಎನ್ನ ಕಣ್ಣನ್ನ ಲೆಗ್ಗೆ ಸರ್ಜರಿ ಆಯ್ಬಕ್ಕ ಅರೆಗೆ ಜಾಸ್ತಿ ನಡಪೆರ ಆಪುಜಿ ಕಾರ್ಡ್ ಸ್ಟೀಲ್ ದ ರಾಡ್ ಉಣ್ಣತ ಅಂಚದಾರಿಗೆ ಸ್ಟೆಪ್ಸ್ ಮಿತಾರೆ ಮಸ್ತ್ ಕಷ್ಟ ಆಪುಂಡು ಆಣಲ್ಲ ಪಾಪ ಎಂಕುನೊಟ್ಟಿಗೆ ಯಾರ್ಲ ಮಿತರೊಂದು ಬೈದಿರ ಅವು ನಿಜವಾದ ಗ್ರೇಟ್ ಒಂದು ಬನ್ನೋಡು ಹ್ಯಾಟ್ಸ್ ಅಪ್ ಮನ್ಪೋಯ್ ಆತ್ತೊಂಜಿ ಸ್ಟೆಪ್ಸ್ ಮಿತರೊಂದು ಬೈದಿರು ಪಾಪ ಅಂಚ ಬಕ್ಕ ಕುಡಲ ಎಂಕುಲು ಅಲ್ಪ ಮಿತರೊಂದು ಪೋನಾಗ ಕುಡಲ ಮಿತ್ತಿತ್ತು ಸ್ಟೆಪ್ಸ್ ಇತ್ತು ಐಕ್ ಮಸ್ತ್ ಜನ ಪಂಡೇರು ಅಡೆ ಮುಟ್ಟ ಪೋದು ನಿಕುಲು ಮಿತ್ ಪೋಯ್ದರ ತಂದು ಐತ ಮಿಡ್ಲಡ್ ಸ್ಟೆಪ್ ಉಪ್ಪುಂಡತ ಅಪ್ಪ ಒಂಜೊಂಜಿ ಉಪ್ಪುಂಡು ಗುಂಡದಲ ಕೊಪ್ಪುಂಡು ಅಲ್ಪ ಒಂಜಿ ಗುಂಡಗ ಪೋದು ಎಂಕುಲು ಕೈ ಮುಗಿದ ದೇಪಣ್ಣ ಬಯ್ಯದ ಪೊರ್ತುಗು ಟೆಂಪಲ್ ಓಪನ್ ಉಪ್ಪುಜಿ ಆ ಟೈಮ್ ಪೂಜೆಲ ಓಲ ಆಪುಜಿ ಒಂಜ ನಮ್ಮ ಕಾಂಡೆ ಪೋದು ಪೋಡು ಪುಲ್ಲೆ ಕಾಂಡೆ ಅಪ್ಪಗ ನಮ್ಗೆ ಪೂಜೆ ದಿಕ್ಕುಂಡು ಎಂಕುಲು ಪೋತಿನ ಟೈಮಿಂಗ್ ನೆಟ್ಟೆಡ್ದು ಇಲ್ಲಾಡ್ದು ಎಂಕುಲು 5 ಗಂಟೆ ಪಿದ್ದಾಡ್ದಿತ್ತ ಅಲ್ಪ ಪೋದು ರೀಚ್ ಆನಾಗ ಆಜೆ ಕಾಲ ಆತನು ಟೈಮಿಂಗ್ ಅಪ್ಪಗ ಆ ಟೈಮ್ ಭಟ್ರನಕುಲು ಉಪ್ಪುಜೇರು ಮಿಡ್ಲದ ಒಂಜಿ ದೇವರು ಇತ್ತಿರು ಐಕ್ ಒಂಜಿ ಕೈ ಮುಗ್ಯ ಅರೆಗ್ ಬಕ್ಕಲ ಆರು ಪಾಪ ಸ್ಟೆಪ್ ತಿರ್ತಡೆ ಇತ್ತಿರು ಅಂತೊಂದು ಅಂಚ ಬೊಕ್ಕ ಕೆಲದೊಕ್ಕಲು ಅಡೆ ಮುಟ್ಟ ಪೋದು ಮಿತ್ತು ಮುಟ್ಟ ಶಿವ ಪಾರ್ವತಿನ ಅಲ್ಪ ಮುಟ್ಟ ಪೋಯ್ಜರತ ಅಂದು ಬೊಕ್ಕ ಸ್ಟಾರ್ಟಿಂಗ್ ಬಂದಂಗೆ ಎರೆಗ್ಲ ಗೊತ್ತುಪ್ಪುಜಿ ದಾದ ವಿಷಯ ಪಣ್ಣದು ಆಂಡಲ ಎಂಕುಲು ಅಲ್ಪ ಒಂಜಿ ಪೋಯತ ಅಂಚ ನಾನು ನೆಕ್ಸ್ಟ್ ಟೈಮ್ ಕೂಡ ಪೋಪ ದೇವರೆತ್ತನ ಕೂಡ ಪೋಪ ಎಂಕುಲು ದೇಪಣ್ಣ 2 wheeler ಮಸ್ತ್ ಲಾಂಗ್ ಜರ್ನಿ ಅಂಡ ಎಂಕ್ ಫಸ್ಟ್ಗೆ ಬ್ಯಾಕ್ ಪೇನ್ ಪ್ರಾಬ್ಲಮ್ ಉಂಡು ಅವು ಬಕಲಾತ್ ಎಂಕ್ 2 ದಿನ ಹೆವಿ ಬ್ಯಾಕ್ ಪೇನ್ ಇತ್ತು ಪಂಡ ಟ್ರಾವೆಲಿಂಗ್ ಮಂತದು ಆತ್ ಲಾಂಗ್ ಜರ್ನಿ ಅನ್ನು 2 wheeler ಪೋಪುಜೆ ಕಟೀಲು ಪುರ ಪೋಪೇನು ಕಟೀಲು ಹಿಡ್ದಲ ದೂರ ಇತ್ತು ನಾವು ಅಂಚ ದುಪ್ಪುನಾಗ ಬಕ್ಕ ಇಂಚ ಪಾತೆರೊಂದು ಪತ್ತೊಂದು ಬನ್ನಾಗ ಆತು ಗೊತ್ತಾಯ್ತು ಜಾಣ ಪಿರ ಬನ್ನಾಗ ಒಂತೆ ಬ್ಯಾಕ್ ಪೇನ್ ಇತ್ತು ಬಕ್ಕ ನಡತದು ಮಸ್ತ್ ಸ್ಟೆಪ್ಸ್ ಅತ ಎನ್ನ ಕಾರ್ಲ ಜೋರು ಬೇನೆ ಸ್ಟಾರ್ಟ್ ಆತನ ಎಂಕೆ ಈ ಕಾರ್ ಬೇನೆ ನನಗ ಪಾಪ ಎನ್ನ ಕಣ್ಣನ ಕಾರ್ಗೆ ಸರ್ಜರಿ ತಿನ್ನ ಇಂಚಾದಪ್ಪು ಅಂಚ ಸೊ ತೂಕ ಮಸ್ತ್ ಜನ ಪಂಡರೆಲ್ಲ 3 ತಾರೀಕು 4 ತಾರೀಕು ದಾದನ ಕೂಡ ಅಲ್ಪ ದಾದನ ಪೂಜೆ ಪುರೊಂಡಿಗೆ ತೂಕ ದೇವರ ತನ್ನ ಕೂಡ ಬರ್ಪೇನ್ ವಿಸಿಟ್ ಮನ್ಪೆ ಇನ್ಸ್ಟಾಗ್ರಾಮ್ ಉಡ್ಲ ಪಂಡಿರ ಎಂಕ್ಲ ಊರಕ್ಕ ಇರ್ ಬತ್ತದಿತ್ತ ಎಂಕ್ಲ ಊರಿಗೆ ಪಂಡದು ಅಂಚ ಮಸ್ತ್ ಖುಷಿ ಆಣ ನಿಕ್ಲ ಒಂಜಿ ಆ ಒಂಜಿ ಕಮೆಂಟ್ಸ್ ತೂದು ನಿಕ್ಲ ಈತು ಒಂಜಿ ಮೋಕೆ ತೂದು ಎಂಕ್ಲ ಒಂಜಿ ಮಸ್ತ್ ಖುಷಿ ಆಂಡು ಅಂಚ ತೂಕ ಒಂಜೊಂಜಿ ಟೆಂಪಲ್ಗೆ ನಾನು ವಿಸಿಟ್ ಮಂತೊಂದುಲ್ಲ ನಾನು ನೆಕ್ಸ್ಟ್ ತೂಕ ಸಡನ್ ಅದು ಲೈವ್ ಬರ್ಬೇಕು ನೇರ ಪ್ರಸಾರ ಒಂಜಿ 3 ಸಲ ಬೈದೆ ನೇರ ಪ್ರಸಾರ ಅಂಚ ತಿಂಗಳು ಒಂದ್ಸಲ ನಾನು ಬರ್ಪೇನೆ ಲೈವ್ ಬರ್ಪೆ ಅಪ್ಪಗ ನಿಕ್ಲ ಮಾತಾಡಲು ಪಾಡ್ತೇವೆ ಓಕೆ ಸೊ ಇತ್ತೆ ತೂಕ ಇತ್ತೆ ಆಲ್ರೆಡಿ ಆಂಡ್ 10 minutes ಆಂಡ್ ತೂಕ ಎನ್ನ ಕಜಿ ಪೆಂಚಾತನ್ ಬಣ್ಣದು ಬಕ್ಕ ನಿಕ್ಕುಲ್ಲ ಒಂಜಿ ಟ್ರೈ ಮನ್ಪಲಿಲ್ಲ ಬಕ್ಕ ಒಂಜಿ ಏನೊಂಜಿ ಕುಡಂಜಿ ಸಬ್ಸ್ಕ್ರೈಬರ್ ಪಂದಿತ್ತೇರಿ ಮಟನ್ ಕರಿ ಮನ್ಪು ನಾವು ಪಂದ್ ಕೊರ್ಲೆ ಬಣ್ಣದು ಚೌಲ ಎಲ್ಲಂಜಿ ಸಂಡೇ ಅನ್ನು ಮಟನ್ ಕರಿದ ಮನ್ಪುಯನು
ಬಕ್ಕ ಕುಡಂಜನ ನ್ಯೂ ಸಬ್ಸ್ಕ್ರೈಬರ್ ಸ್ವೀಟ್ ನೀರು ಪುಂಡಿ ಮನ್ಪಲೆ ಮೇಡಮ್ ಒಂದು ಪನ್ನೊಂದುಲ್ಲೇರು ಅಂಚ ಯಾನು ಓಕೆ ಅವಲ ಯಾನು ಒಂಜಿ ನೆಕ್ಸ್ಟ್ ವೀಕ್ ಮನ್ಪೆ ತುಲೆ ಭಾರಿ ಶೋಕಾದ ಬೈದನ್ ತುಲೆ ಪರಿಮಳ ಅದು ಭಾರಿ ಶೋಕಾತನು ಇತ್ತೆ ಒಂತೆ ತಟ್ಟಿಡ್ದೀಕ ಅಂಚಿನೊಂಜಿ ಜೋಕ್ಲೆಗ್ಲ ಟೇಸ್ಟ್ ಎಂಚಾತನಂದು ಕೇನು ಯಾನು ಫಸ್ಟ್ ಯಾನೊಂಜಿ ತಟ್ಟಿಡ್ದಿತ್ತೆ ಎಂಚಾತನಂದು ತುಕ ಸೋನು ಬಲ ಸೋನು ಪನೊಂದಿತ್ತೆ ಪರಿಮಳ ಬರ್ಪುಂಡು ಮಮ್ಮಿಂದು ಬೊಕ ಹೊಸ ಟೈಪ್ ಮಂತಿನ ನೆತ್ತ ಸ್ಪೆಷಲ್ ದಾದಂದು ಪನಗ ನೆಟ್ ಯಾನು ಮೆಂತೆ ಪಾಡ್ದಿಜೆ ತುಲಿ ಐಡ್ದಕ ಯಾನು ತಾರಾಯಿ ಪಾಡ್ದಿಜೆ ನಮ್ಮ ಸುಕ್ಕಡನ ತಾರೆ ಪಾಡುನ ತ ಲಾಸ್ಟ್ಗ್ ಐಡ್ಡೆ ಗರಿ ಗರಿ ಉಪ್ಪುನ ತ ನೆಟ್ ಯಾನು ತಾರೆ ಪಾಡ್ದಿಜೆ ಯಾನು ಅಂಚದು ಸ್ಪೈಸಿ ಅದು ಖಾರ ಅದು ಉಂಡು ತುಕ ಟೇಸ್ಟ್ ಕನ ಎನ್ನ ಮಗಕ್ಕಂತ ಖುಷಿ ಆತನ್ಗೆ ಸೋನುಗು ನಿಕುಲ್ ಅವರ ಇಲ್ಲಡು ಟ್ರೈ ಮಾಡ್ಲಿ ಬಲ ಬಲೆ ಒಂದು ಭಾರಿ ಶೋಕಾಪುನು ಚಪಾತಿಗು ನೀರು ದೋಸೆಗು ಬಕ್ಕ ಆಪಗು ಬಕ್ಕ ಬೆಚ್ಚ ಬೆಚ್ಚ ಗಂಜಿಗೆ ಸೂಪರ್ ಆಪುಂಡು ಭಾರಿ ಶೋಕಾತನು ಕಜಿಪು ಇತ್ತೆ ನನ್ನ ಎನ್ನ ಯಜಮಾನ್ರು ಕುಲೋ ಒಂದು TV9 ತೂ ಒಂದುಲ್ಲೇರು ಪಂಡ ಒಂದಿತ ಬೊಲ್ಲಪುರ ಬರ್ಪಿನ ಬರೋಂದುಂಡತ ಐತ ತೂ ಒಂದುಲ್ಲೇರು ಓಕೆ ಫ್ರೆಂಡ್ಸ್ ಇನಿ ಒಂಜಿ ಇಲ್ಲಿ ಮಟ್ಟದ ಒಂಜಿ ಅನ್ನೊಂಜಿ ಚಿಕನ್ ಸುಕ್ಕದೊಂಜಿ ಸ್ಪೆಷಲ್ ಕರೀದ ಒಂಜಿ ಬ್ಲಾಗ್ ಇತ್ತೀನಿ ಅಂಚ ಇನ್ನಿತ ವಿಡಿಯೋ ಇಷ್ಟ ಆದ ಉಪ್ಪುಂದೇನು ಏನು ಅಂಚೆನೆ ನಿಕುಲ್ಲ ಇಲ್ಲಡ ಅವರ ಟ್ರೈ ಮನ್ಪುಲೆ ಅಂಚೆನೆ ಏರ್ ಮಾತ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದರ್ತುಲೆ ಅಕ್ಲೆ ಮಾತೆ ರೆಗ್ಲೆ ನಾವು ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.